Friends good morning. ಪೂರ ಎಂಚೊಲ್ಲಾರು ಪೂರ ಹುಷಾರುಲ್ಲಾರ್ ಪಂದಿ ಎನ್ನದು ಲಾಗ್ ಮಲ್ತೊಂದುಲ್ಲ. ಸೊ ಎನ್ನ ಮೆಗ್ಗೆ ನನ್ನ ಲಕ್ಕದಿಜೆ ಜೈದೆ ಶಾಲೆ ಪೋವರೆ ಗುಂಡು ನನ್ನ ಕಾಂಡೆ ಆಜರ ಗಂಟೆ ಆತಂಡು. ಸೊ ಆಯನೊಂಜಿ ಲಕ್ಕಾಗ ಬಲೆ. ಏ ವಿನೀಶ್ ವಿನೀಶ್ ಇದ ಫ್ರೆಂಡ್ಸ್ ಒಂಜಿ ಗುಡ್ ಮಾರ್ನಿಂಗ್ ಪಂಡ್ ಲಗ್. ಹಾಂ ಆರ್ಯ ಬೊಬ್ಬೆ ಪಾಡು ಅಂತುಳ್ಳೆ ಅವಳು ಬೇಗ ಗುಡ್ ಮಾರ್ನಿಂಗ್ ಪಂಡ್. Good morning. ಮೂಳು ಸೂತ್ ಪಾಣ. Good morning. ಲಗ್ ಪೋ ಬ್ರಷ್ ಅಂತ ಬಲ್ಲ ಬೇಗ. ಎನ್ನಾತ್ನ ಬ್ರಷ್ ಲಕ್ಕದ ಅಡೇಗೆ ಕೂಡ ನಿದ್ರೆ ಮಲ್ದೇರೆ. ನಿಕಲ್ ಇಲ್ಲ ಅಡುಂಡ ಇಂಚಿನ ಪ್ರತಿಭೆ ಉಲ್ಲೇರ ನಿಕಲ್ ಇಲ್ಲ. ಫ್ರೆಂಡ್ಸ್ ಪಟ ಪಟ ಪಂದೊಂಜಿ ಕಾಫಿ ಮಲ್ಪುಗ. ವಿನೀಶ್ ಆಂಡ ಬ್ರಷ್ ಬ್ರಷ್ ಆಂಡ. ಹ್ಮ್ ಅವು ಎಂಕ ಎಂಕ ಗೊತ್ತಿಜ್ಜಿ ಏ ಆರೆ ನಲ್ಪ ದೀತಿನ ಆ ಅಗ್ಗ್ಯಾಡು ಬಂದ ಆ ಅಗ್ಗಿರ್ ತುಂಡು ಹೊಲ್ತು ಬಾಡ್ದು ಪೋಂಡತ್ತ ಒಂಜಿ ಚಪ್ಪಲ್. ಶೂಲ ಕೋಟ್. ವಿನೀಶ್ ಕಾಂಡೆ ತಿಂಡಿದಾರ ನಿಕ್ಕ್? ಕಾಫಿ ಬಟ್ ಬಿಸ್ಕೆಟ್. ಬಿಸ್ಕೆಟ ಬೊಕದಾಲ ಇಜ್ಜ ಬೇತೆ ತಿಂಡಿ? ನಿಂಕುಲ್ ದಿನಾಲ ಅವೇನೆ ಅಂಪುನ ಸುಲ್ಬ ನಡೆ. ಅತ್ತ ಯಾನ್ ಅವೇ ಬನ್ನಿ ಬೊಕದಾಲ ಬೇತೆ ಇಜ್ಜ ತಿಂಡಿ? ಕಾಫಿ. ಬಿಸ್ಕೆಟ್ ಮಾತ್ರನಾ? Biscuit but coffee. ಹೌದಾ, ಈಗ ಅಲ್ಲಿ ಬಿಸ್ಕೆಟ್ ಮಾತ್ರ ತಿಂತೀನಿ, ಬೆದ್ದಾಲ್ ತಿಂತಿಲ್ಲ. ಎಂಕಲ್ನ ಇಲ್ಲಾಡು ಕಾಂಡೆ ಕಾಂಡೆ ತಿಂಡಿ ಇಜ್ಜಿ. ಎಂಗ ಇಲ್ಲಾಡು ಕಾಂಡೆ ಕಾಂಡೆ ಒಂಜಾರ ರಡ್ಡ್ ಬಿಸ್ಕೆಟ್ ಇಜ್ಜಿಂಡ ಬ್ರೆಡ್ ಬಟರ್ ಪೀನಾ ಬಟರ್ ಪಾಡ್ದು ಬ್ರೆಡ್ ತಿನ್ಪಿನಿ ಅಂಚ. ದಾಯಪಂಡ ಕಾಂಡೆ ಕಾಂಡೆ ಎನ್ನ ಮೆಗ್ಗೆ ಮೆಗ್ಗೆಯಾಗ ಶಾಲೆಗ್ ಬೇಗ ಪೋಡತ್ತೆ. ಅದಗ ಆಯಾಗ ಕಾಂಡೆ ಕಾಂಡೆ ಬೇಗ ದಾಲ ಸೇರುಜಿ ಬಂಜಿಗ್. ಬೊಕ್ಕ ಕೆಲವು ಸತಿ ತಿಂಡಲ ವ್ಯಾನ್ ಪೂರ ಪೋನಾಗ ವಾಮಿಟ್ ಪೂರ ಮಲ್ಪುವೆ. ಅಂಚ ಟಿಫಿನ್ಗ್ ದಾಲ ಫ್ರೂಟ್ಸ್ ಪಾಡ್ದು ಕೊರ್ಪಿನ್ 10 o'clock ತಿಂಡ್ರೆ ಬಂದು ಮಧ್ಯಾಹ್ನ ವನಸ್ ಮಲ್ಪುನು ಸರಿ ಆಪುಂಡು. ಯಾನ್ ಒಂಜಿನ ಕ್ಲಾಸ್ ಹಿಡ್ದು 10ನೇ ಕ್ಲಾಸ್ ಮುಟ್ಟ ಎಂಕ್ಲ ಅಂಚನೆ ಅಭ್ಯಾಸ. ಎಂಕ್ಲ ಕಾಂಡೆ ತಿಂಡಿ ದಾಲ ಹೆಚ್ಚಿ ಲೈಟ್ ಫುಡ್ ದಾಲ ಕಾಂಡೆ ಅವೇ ದೋಸೆನೆ ಆವೊಡು ಗಟ್ಟಿ ಆವೊಡು ಅಂಚ ಪೂರ ದಾಲ ಹೆಚ್ಚು ಎಂಕ್. ಅತಿಯ ನಿಕ್ ಅಕ್ಕ ನಿಕ್ ನೆಡ್ದು ಬೋತೋಲ ಅಂದ. ದಾರಂದ್. ವಿನೀಶ್ ದಿನಾಲ ನೀರ್ ಪಾಡೋಡು ವಿನೀಶ್ ಬಂತೋಲ ಅಂದ. ಒಯ್ಕ್. ಬಸಾಲೆಗ್. ಏನಾದಿಂಚು ಪಾದರಿ ಅಕ್ಕುಲೇಂ ಪನ್ನಾಗ ಈಗ ಬಿಸಿಲು ಕಾಲ ಅಲ್ಲ, ಮಳೆಗಾಲ ಬಂತೇರಿ ಬಿಸಿಗಾಲದ. ಅಕ್ಕ ಮೊರೆ ಫೋನ್ ಆತು ಪಂದ ಬೋತೋಲ್ ನಿಕ್ ನಿಕ್ ಬಸಲ ತಿಂದ್ರೆ ಗೊತ್ತಾಪುಡು ನೀರ್ ಬಾಡ್ರೆ ಗೊತ್ತಿದ್ಯಾ ನಿಕ್? ಏನೆಟ್ಟ ಮುಟ್ಟ ಬಸಳೆನೆ ತಿಂತದೆ. ಅವೇ ಬನ್ನಿ ಇದಾವ ಆಯ್ರ ಬಸಲ ನಿಕ್ ಇಷ್ಟ ಅಂದ ಅತ್ತ ಅವೇನ. ಹೆಂಗ ಬಸಳೆದ ಟೇಸ್ಟ್ ಸಮೇತ ಗೊತ್ತಿದೆ. ಮಿತ್ತು ಬರೋಡು ಪಂಡ ಈಗ ನೀರ್ ಪಾಡೋದಿಪ್ಪೋಡು. ಮೊರನಿ ಒಂದಿನ ಬರ್ಸ ಬರ್ತದೆ ಓಕೆ ಆಯ್ತ. ಮೊರನಿ ಒಂದಿನ ಈ ನೀರ್ ಪಾಡಿಯ ಓಕೆ. ಕೋಡೆ ಒಂತೆ ಪನಿ ಪನಿ ಇತ್ತಂಡ ಮಲ್ಲೆಜ್ಜಿ ಕೋಡೆತ್ತು. ಮೊರಾನಿ ಕೋಡೆ ನೀರೇ ಇಜ್ಜಿ ಇಲ್ಲ. ನೀರ್ ಪಾಕಿಡ ವಾಡಿಗೆ ಸಾಯ್ಪುಂಡು. ಬೇಗ ಕಾಫಿ ಆಗಿ ಕೂಡ್ಲೆ ನೀರ್ ಪಡೆದು ಬರ್ಕದ ಕಾಫಿ ಚಪ್ಪೆ ಆದಿಪ್ಪುಡು ಬೊಕ್ಕ. ಮರಿ ಕಾಫಿ ಪರ್ತ ನೀವು. ಒಚ್ಚಿಯ ಕಾಫಿ ಚಪ್ಪೆ ಅವರ ಟೈಮ್ ಉಂಡತ್ತ ನನ್ನ ಅವು ಚಪ್ಪೆ ರಪ್ಪ. ಎಗ್ ಚಪ್ಪೆ ಚಪ್ಪೆ ಕಾಫಿ ಇಷ್ಟ ಇದೆ, ಬಿಸಿ ಬಿಸಿ ಇಷ್ಟ. ದಿನಾಲ ಎಂಕೆನ ತಿಂಡಿ ಹೊರಗದ್ದು ಬಾರಿ ಗೊಂಜಿ ತಿಂಡಿ ಬಾರ್ತು ಬರ್ಪ. ದಿನಾಲ ಹೊರವರ ಏನ್ ಪಾಡುವೆ, ಹೊರವರ ಅಣ್ಣೆ ಮಾಡುವೆ ಸುಲೆ ಅಣ್ಣೆ ಅನ್ನ ಪಂಡ ಆರ್ಯಗ್ ಇಷ್ಟ ಒಂಜಿ ಪೀಸ್ ಎಲ್ಲ ಬುರ್ಪುರಿ ಎತ್ತಿದಾರಿಗೆ. ದಾಯೆ ಬಜ್ಜಿ ಮಾಡೋದು ನುಪ್ಪು ಮಾಡ್ರ ಪೂಜಾ. ನುಪ್ಪು ಪಾಂಡ ಆಯ್ನ ರೋಮ ಉದುರು. ರೋಮ ಉದುರುಂಡು. ಬೊಕದೆ ಬಜ್ಜಿಲು ಕೊಜಪು ಮಾಡೋದು, ಪೇರ್ ಮಾಡೋದು ಆಯ್ ಬಲ್ಲಿ. ಅಯ್ಯ. ಪೇರ್ ಪಾಂಡ ನಾಯಿಲೆಗ್ ಬಂಜಿಡ್ ಪುರಿ ಆಪಿನ್ ಜಾಸ್ತಿ ಬೇಗ. ಐಕ್ ಪೇರ್ ಮಸ್ತ್ ಕಮ್ಮಿ ಮಾಡೋದು, ಕೊಜಪು ಜಾಸ್ತಿ ಮಾಡೋದು. ಎನ್ನ ಅಣ್ಣನ ಜಾರು ಸೊಲ್ಯೂಷನ್ ಮಾರೆ. ಪೋಯ ಪಾಡಿಗಾನ. ಪೋಯಿ. ಬಲ. ಇಂಗೇನ್ ರಕ್ಷಿತಕ್ಕ ಬರ್ತಿರ್ಲೇ. ವಿಕಾಸರೇ. ಇತ್ತೆ ಎಂಕುಲು ಆರ್ಯ ಗುಂಪು ಪಾರ್ತಾಂಡ್. ಎಂಕುಲು ಪ್ರತಿ ಸತಿ ಆರ್ಯನ ಬುಡಿ ಕುಡ್ ಆರ್ಯಗ್ ವನ ವನಸ್ಪಾಡಿ ಕೂಡ್ಲೆ ಆಯನ್ ಕಾಂಡೆ ಅರ್ಧ ಗಂಟೆ, ಬಯ್ಯಾಗ ಅರ್ಧ ಗಂಟೆ ಎಂಕುಲು ರಿಲೀಸ್ ಮಲ್ತು ಕೊಡ್ಪ, ಆಯಾಗ ಜೀರ್ಣ ಅವಾರ್ಡ್ ಬಂದು. ಫುಲ್ ಫ್ರೀ. ರಕ್ಷಿತಕ್ಕ ಬರ್ತಾಳೆ. ಹಾ, ರಕ್ಷಿತಕ್ಕ ಬರ್ತೇವೆ. ಇಲ್ಲಿ ಚಿನ್ನ ಖಾಲಿ ಖಾಲಿ ಇತ್ತು ಇತ್ತ, ಇಲ್ಲಿ ಓಪನ್ ಉಂಟು, ರಕ್ಷಿತ ಬೈದು. ಹಾ. ಬಲ, ಓಪನ್ ಉಂಟು, ರಿಲೀಸ್. ಬಸಲೆ ನೀರು ಪಾಡ್ದಾಂಡ. ಅಂದ್. ಯಾಪ? ಇತ್ತೆ. ಬಸಲೆಗೆ ಪಾಡ್ದಿಜೆ ಫ್ರೆಂಡ್ಸ್, ಸುಳ್ಳು ಪನ್ಪಿನಲೆ. ಬಸಲೆ ನೀರು ಪಾಡ್ದೆ ಬಂದು ಯಾಪ ಕಪ್ಪರ್ತು ಪಾಡೋಣ ಬೇಬಲ. ಎನಿ ಟೆಂಟಿನ ತಿಂಡಿ ಸುಲೆ ಬಿಸ್ಕಿಟ್. ನಿಕುಲ್ಲ ಇಲ್ಲಡ್ ಕಂಡೆ ಕಂಡೆ ತಿನ್ಪರ ಮನ್ಲೆ ಕಮೆಂಟ್ ಆಗ್ತದೆ. ಸೊ ನನ್ನ ಬಸ ಲಾಸ್ಟ್ ಒಂಜಿ ಕೆಲಸ ಉಂಟು, ಬಸಲೆ ನೀರು ಮಾಡ್ಸೋದರ ಉಂಟು. ಖಾಲಿ ಜೆಪ್ಪುಡನೆ ಗೊತ್ತುಂಟ. ಖಾಲಿ ಬಟಾಟೆ, ಬಟಾಟದ ಕೈಪ್ ಮಲ್ತಂಡ, ಬಟಾಟದ ಕೈಪು ಇಜ್ಜಿಂಡ ಬಟಾಟದ ಪೋಡಿ ಮಲ್ತಂಡ ಪೋಡಿ, ಅವನ್ ಬಟಾಟದ ಸಾರಿ ತಿನ್ಪಿನಿ, ಸಾರಿ ಜೆಪ್ಪುನು. ನಿನ್ನಾರ್ಧ- ನಿನ್ನಾರ್ದ ಆರಿಯೇ ಅವನು ಅಟ್ಲೀಸ್ಟ್ ಆರಿಯ ಅಂಡಲ ಒಂಚೂರು. ಬರ್ದಾಂಡ ಅಂಡ ಇತ್ತೆ ದಾದ ಮಲ್ಪುನು? ಫ್ರೆಂಡ್ಸ್ ನಕಲೆ ಪೂರ ಶಾಕ್ ಅವು, ವಿನಿಶ್ ಎಂಚಿನ ಬೇಲೆ ಮಲ್ಪುನ್ ಮಾರೆ ಪಂದ್. ಇಜ್ಜಾವೆ ಆಯ್ ಮಲ್ಪುವೆ ಇಜ್ಜಿಂಡಲ್ಲ. ದಾಯೆ ಇಲ್ಲಾಡಿ ಎಂಕುಲು ರಡ್ಡೆ ಜನ ಎಪ್ಪುನತೆ ಆಲ್ ಇಪ್ಪನ್ನ ಟೈಮ್ ಒಡೆಗೆ ನೀರು ಪಾಡ್ರೆ. ಬಸಲೆ. ಏರ್ನ? ಭೇದ ಭಾವ ಜಾಲೆ ಇದ್ದಿ ನಮ್ಮ ಬಸಲೆ. ನಿಕುಲ್ ತೂತು ಚೇರತೆ, ಇನಿಕ್ ಐನ್ ದಿನ ಅಂಡ್ ಬಸಲೆ ದಾನಿ ನಡ್ದು ಬಸಲೆದ ಗಿಡ ತೂಲೆ ಎಂಚಾತನ್ ಮನ್ ಪಣ. ಬಸಲೆದ ಗಿಡ ತೂಲೆ ಎಂಚಾತು. ಇನಿಕ್ ಐನ್ ದಿನ ಅನು ಬಸಲ ಗಿಡ ನಾರ್ತಿ ತೂಲೆ ಎಂಚಾತು. ತುಲೆ ಪೂರ ಜೀವ ಬತ್ತದನ್, ಒವ್ವುಲ ಸೈದ್ ಜಿ ದೆ ಮಾತ ಜೀವ ಬತ್ತದನ್. ಏನ್ ಪಾಡೋಡ ಒಳ್ಳೆ എടുത്തു ಪೋ. ಜೋಡ ಗಟ್ಟಿ ಉಟ್ಟು. ಚಪ್ಪರ್ ಅಂತದ್ನ ಏನತ ಮಾರಾಯ, ಐಕೆ ಜನಕುಳ ಆತು ಏನಂದ್ ಕಮೆಂಟ್, ಎಂಕ್ ಕಮೆಂಟ್ ಅಂತದ್ನ ಮಸ್ತ್. ವಿನೀಶ್ ದಿನಾಲದಲ್ಲ ಪಾಡು ಜಾವೆ ಅವು ಎಲ್ಲ ಜೆಂಡೆಲ್ಲ ಅಂಜ ಅಕ್ಕ ಬರ್ರೆಗ್ ಕೂಡ ಐಕ್ ಇರಿ ಪಾಡು ನಾತೆ. ಆಲ್ ಬತ್ತದು ಆಲ್ ಜಸ್ಟ್ ಮಣ್ಣುಡೆ ತೂಪೋಲ್ ಎದ್ದಿನ ನೀರು ಪಾಡಂದೆ ಬಂದ ಅಲೆ ಗೊತ್ತಾಪುಂಡು ಐಕ್ ಇತ್ತೆ ನೀರು ಪಾಡಲು. ಸುಳ್ಳು ಅಂಚ ಏರೆಗ್ಲ ಗೊತ್ತಾಗ್ತದೆ. ಮಣ್ಣು ಚಂಡಿ ಚಂಡಿ ಇತ್ತರೆ ನೀರು ಪಾಡ್ದನು ಬಂದು ಐಗಿತ್ತೇವೆ ನೀರು ಪಾಡು. ಎಂತ? ಪೂರ ಶೇಕ್ ಅವಂತಿತ್ನ ಚಪ್ಪರ ಇತ್ತದಲ್ಲ. ಗಟ್ಟಿ ಮುಟ್ಟಾತನ ಅತ್ತ ಚಪ್ಪರ ಬೊಕ್ಕ. ಚಪ್ಪರ. ಪೂರ. ಚಪ್ಪರ. ಈ ಕೋಡೆ ನೀಕೊಂಚಿ ಕಮೆಂಟ್ ಬೈದುಂಡಿಯಾ, ದಾದ ಗೊತ್ತುಂಡ? ಬಿಂಗೋ ಭಟ್ರು ಒಲ್ಲೇರು, ಬಿಂಗೋ ತಿಂಡೇರ ಬಂದು. ಅವನು ಇಂಕ ಬರ್ತನ ಈ ನಿನ್ನನ್ನೇ ಭಟ್ರ ನನ್ನ ವಿನೀಶ್ ಪನ್ಪೆರ. ಬಿಂಗೋ ಭಟ್ರು ಮೂಲ ಉಲ್ಲೇರ ಅವೇ ಇದು ದಾಲ ಪನ್ಪನ ಆರೆಗ್ ಕಮೆಂಟ್ ಮಲ್ತಿನ ಆರೆಗ್. ಕಮೆಂಟ್ ಅನ್ನಕುಲು, ಕಮೆಂಟ್ ಅನ್ನಕುಲು ಎಂಕ್ ಪನ್ನನ ಅಣ್ಣೆಗ್ ಪನ್ನನ ಅಂತ ನಿಂಕುಲ ಕಮೆಂಟ್ ಅನ್ಸೈಪೊಲೆ. ಡೆಫಿನೆಟ್ಲಿ ನಿಕ್ಕೆ ಬಂತು. ಅತ್ತ ಎಂಕಂಡ ವಿನೀಶ್ ಅಂತ ಕಮೆಂಟ್ ಅಂಪೇರು, ಮೊಕ್ಕೆಗ್ ಜಾರ ಕಮೆಂಟ್ ಅಂಪೇರು. ಸರಿ, ಇತ್ತೆ ನಮ್ಮ ಲಾಗ್ ಎಂಡ್ ಅಂಪುಗ ಅಲ್ಲ ಎಲ್ಲನೇ ಕುಡೊಂಜಿ ವಿಡಿಯೋ ತಿಕ್ಕುವ. ಹರೇ ಕೃಷ್ಣ. ಹರೇ ರಾಮ ಹರೇ ಕೃಷ್ಣ ಅಂತಕ್ಕೆಲ್ಲ ದೀಪಾವಳಿ ಪರ್ಬದ ಅಡ್ವಾನ್ಸ್ ಹಾರ್ದಿಕ ಶುಭಾಶಯಗಳು. ಮಾಂತಕುಲ ಜಾಗ್ರತೆ, ಪಟಾಕಿ ಬುಡ್ಲೆ, ಪಟಾಕಿ ಮಿನಿ ಜಾಸ್ತಿ ಅಂದ ಎಂಕ್ಲೆಗ್ ಕೊಡ್ರಿ. ಸರಿ, ಬಾಯ್ ಬಾಯ್. ಬಾಯ್ ಬಾಯ್.